ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಸ್ಕೂಲುಡ್ದು ಬತ್ತೆ ಆಯುಷು ಅಂಚೆ ಬನ್ನ ಬನ್ ಪತ್ತೊಂಬತ್ತಿತ್ತೆ ಬ್ರೆಡ್ ಆಮ್ಲೆಟ್ ಬ್ರೆಡ್ ಅತ್ತು ಬನ್ ಆಮ್ಲೆಟ್ ಮಲ್ತ್ ಕೊರ್ಕ ಪಂದ್ ಎನ್ನಿದಿತ್ತೆ ಅಯ್ ಪಂಡೆ ಬೊಡ್ಚಿ ಅಂಚೆನೆ ಬಟರ್ ಪಾಡ್ದ್ ಕೊರ್ಲೆ ಚಾ ಮಲ್ತ್ ಕೊರ್ಲೆ ಐತ ಮುಲ್ಲ ಚಾ ಬೊಡ್ಚಿ ಪಂಡೆನ್ ಬೆಟರ್ ಫ್ರಿಜ್ಡ್ ಪಂಡ ಮುರಾನಿ ಕರೆಂಟ್ ಪೂರ ಸರಿ ಇಜ್ಜಾಂಡ ಅಂಚ ಫ್ರಿಜ್ ಫುಲ್ ಫಾಸ್ಟ್ ದೀದಿತ್ತೆ ಅಂಚ ಬಟರ್ ಮಸ್ತ್ ಗಟ್ಟಿ ಇತ್ತು ಅವು ಸಾಧಾರಣ ಪೊರ್ತು ನನ ಮೆಲ್ಟ್ ಆವಂದ್ ಪಂಡೆ ತವಕ್ ಪಾಡ್ದ್ ಒಂತೆ ಮೆಲ್ಟ್ ಮಲ್ತ್ ಅಡೆಗೆ ಬನ್ ಪಾಡ್ದ್ ಕೊರಿಯೆ. ಐರ್ದ್ ಬೊಕ್ಕ ಚಾ ಬೊಡ್ಚಿ ಇಂದ್ ಏಪಲ ಒರೊರ ದಾದಾಂಡ್ಲ ಜ್ಯೂಸ್ ಮಂತ್ ಕೊರ್ಪೆ ಚಾ ಕೇಂಡೆ ಅತ್ತ ಬೊಕ್ಕ ಕೋಡೆಲ ಪೇರ್ ಬೆಚ್ಚ ಮಲ್ದಿಜಿ ಅಂಚೆನೆ ಉಂಡು ಫ್ರಿಜ್ಡ್ ಅಂಚ ಪೂರ ಪೇರ್ ಬೆಚ್ಚ ಮಲ್ಪುಗ ಇತ್ತೆ ಯಾನ್ ಪೂರ ಪೇರ್ ಬೆಚ್ಚ ಮಲ್ತಿಪಿ ಇಜ್ಜಿಂಡ ಬೋಡಾಯಿನ ತಕ್ಕ ಒಂತೆ ಒಂತೆನೆ ದೆತ್ತ್ ಬೆಚ್ಚ ಮಲ್ತೊಂತೀನಿ ಇತ್ತೆ ಅಂಚ ಒರಾನೆ ಒಂಜಿ ಲೀಟರ್ ಬೆಚ್ಚ ಮನ್ಪೆ ಅಂಚ ಆಯುಷುಗ್ಲ ಪೇರೆ ಕೊರ್ಕ ಅಂದುಲ್ಲೆ ಚಾ ಬೊಡ್ಚಿ ಇಂದ್. ಒರನೆ ಬೆಚ್ಚ ಮಲ್ಪುನ ದಾಯೆ ಪಂಡ ಇತ್ತೆ ಪೇರ್ ಪರ್ದ್ ಮುಗಿಯುಜಿ ಅಂಚ ಬೊಕ್ಕ ಜ್ಯೂಸ್ ಮನ್ಪೊಡಾಂಡ ಈ ಊರ್ದ ಪೇರ್ ಜ್ಯೂಸುಗು ಡೈರೆಕ್ಟ್ ಪಾಡ್ನ ಬೊರ್ಚಿಂದ್ ಪಂಡ ಎಂಕ್ ಗೊತ್ತಿಜಾಂಡ್ ಮುರಣೊಂಜಿ ಏರ ಕಮೆಂಟ್ ಮಲ್ತಿತ್ತೆರ್ ನಂದಿನಿ ಪೇರಾಂಡಲ ಪಾಡೊಲಿ ಇಂಚ ಲೋಕಲ್ ಪೆತ್ತದ ಪೇರ್ ಪಾಡೊಲಿಯಾ ಡೈರೆಕ್ಟ್ ಅಂಚೆನೆ ಬೆಚ್ಚ ಮಲ್ಪಂದೆ ಅಂದ್ ಅವು ವಿಷಯ ಎಂಕ್ ಗೊತ್ತಿಜಾಂಡ್ ಪಂಡ ನಮ ದುಂಬು ಪರೊಂದಿತ್ತ ಬೊರಿ ಕೂಡ್ಲೆ ಪೂರ ಅಂಚ ಪರೊಲಿಯಾ ಪಂದ್ ಎನ್ನೊಂದಿತ್ತೆ ಸಾಲ್ಯಾಂಡ ಕೇಂಡೆ ಐಕ್ ಸಾಲ್ಯನ್ ಪಂಡೆರ್ ಅಂದ್ ಪೆತ್ತಗ್ ಜ್ವರ ಪೂರ ಉಪ್ಪುಂಡು ಐಕ್ ಅಂಚೆನೆ ಅಂಚೆನೆ ಪರ್ರೆ ಬಲ್ಲಿ ಐಕ್ ಬೆಚ್ಚ ಮಲ್ಪುನಿ ಅಂಚ ಇತ್ತೆ ಬೆಚ್ಚ ಮನ್ಪೆ ಬೊಕ್ಕ ಬೆಚ್ಚ ಮನ್ತುನ ಒಂಜಿ ಅಡ್ವಾಂಟೇಜ್ ಪಂಡ ಅಂದು ನಮಕ್ ಬಾವೆಲ್ಲ ತಿಕ್ಕುಂಡು ಮಲ್ದಿನ ಬಟರ್ ಅಂಚ ಬಾವೆ ತಿಕ್ಕುಂಡದ ಬಾವೆ ಪೂರ ದೀದ್ ಬೆಣ್ಣೆ ದೆಪ್ಪೊಲಿ ಅವೆನ್ ಬೆಚ್ಚ ಮಂತ್ ನೆಯ್ ಮಲ್ಪೊಲಿ ನಮ್ಮನೆ ಒಂಜಿ ನೆಯ್ ಮಲ್ಪೊಲಿ ಅತ ಪಂದ್ ದುಂಬುಲ ಮಸ್ತ್ ನೆಯ್ ಮಂತೊಂದಿತ್ತೆ ಮಸ್ತ್ ಪಂಡ ಬಾವೆ ಮಸ್ತ್ ತಿಕ್ಕುಂಡು ನಮಕ್ ನೆಯ್ಲ ಮಸ್ತ್ ತಿಕ್ಕುಂಡು ಈ ಪೇರುಗ್ ನಮಡ ಭಯಂಕರ ಪಗೆ ನಮಕ್ ಐತಲೆಂತ ನಾಮಲ್ತ್ ತೂವೊಂದಿತ್ತನ ಉರ್ಕರುನೆ ಇಜ್ಜಿ ಐಕ್ ನನ ಅವೆನ್ ಕಾತುಗುಂಡ ಒಂದೊಂಜಿ ಸೈಡ್ ಬೇಲೆ ಆಪುಂಡು ಅತ ಪಂದ್ ಸಿಂಕ್ಡ್ ಒಂಜಿ ನಾಲ್ ಬಾಜನ ಇತ್ತುಂಡು ಅವೆನ್ ದೆಕ್ದ್ ಬುಡ್ಕ ಪಂದ್ ಇಂಚನೆ ದಮ ದಾಲ ಪಂಡ ಕರಂಚುನೆನ್ ದೀದ್ ಅಂಚ ದೆಕ್ಕೆರೆ ಆಪುಜಿ ಈ ಇಂಚಿನ ಪೇರುನ್ ಪೂರ ಬೆಚ್ಚ ಮಸ್ತ್ ಪೊರ್ತುದ ತೊನ್ನ ಪೂರ ಉಂದು ಗ್ಯಾಸ್ ಡ್ ಇಪ್ಪುನಗ ಅಂಚ ಸಿಂಕ್ಡ್ ಇತ್ತಿನ ಒಂಜಿ ಬಾಜನ ಪೂರ ದೆಕ್ದ್ ಪಾಡೊಲಿ ದಪ್ಪ ಆಯುಷ್ನ ಟಿಫಿನ್ ಸ್ಪೆಷಲ್ ಆತ್ಲ ಅಂಚನೆ ಕನಪುನತ ಅವು ಅವೆನ್ ಫಸ್ಟ್ ಕಂತಿ ಗುಡ್ಲ ಅವೆನ್ ದೆಕ್ಕೊಡು ಆಪುಂಡು ಇಜ್ಜಿಂಡ ಇಡೀ ಸ್ಮೆಲ್ ಒಂಜಿ ಅಂಚನೆ ಐತ ಬಾಟ್ಲ್ ಪೂರ ದೆಕ್ದ್ ಪಾಡ್ಗ ಪಂದ್ ಅಂಚನೆ ಮೂಲು ಪೇರೊಂತೆ ಗುಚ್ಚಿದಿತ್ತು ನನ್ ಮೈಪುನಗ ಅವೆನ್ ಪೂರೊಂತೆ ಒಚ್ಚಿದ್ ಬುಡಿಯೆ ಪೇರ್ಲ ಅಂಚನೆ ಅವು ಭಯಂಕರ ಸ್ಮೆಲ್ ಒಂಚೂರು ಒರಿದು ಪೋಂಡ ಅವು ಗ್ಯಾಸ್ದ ಇಡೆಟ್ ಒಲ್ಪಲ ಬೊಕ ಆ ಸ್ಮೆಲ್ ದಾದಾನ ನಾಡ್ದ್ ನಾಡ್ದೆ ಬಚ್ಚುಂಡು ಒಲ್ಪ ಪಂದ್ ಐಕ್ ಗುಚ್ಚಿನ ತೂಂಡ ಅವು ಅಪ್ಪಗನ ಅವೆನೊಂಜಿ ಒಚ್ಚಿದ್ ಬುಡ್ಡ ಸಮಾಧಾನ ಬಜಿ ಪ್ಲೇನ್ ಪೇರೆ ಕೊರೊಡು ಆಪುಂಡು ಆಯುಷುಗು ದಾದಾಂಡ್ ಪಂಡ ನಮ್ಮ ಮುರಣಿ ಗ್ರೋಸರಿ ಕನನಗ ಅವರ ಹಾರ್ಲಿಕ್ಸಾ ಅವರ ಬಾರ್ಮಿಟಾ ಅವರ ಬೂಸ್ಟಾ ಅವರ ಅವ್ವ ಅವರ ಅಂದು ಅವು ಪಂಡು ಪಂಡುದು ಅವರ ಅವು ದೆಪ್ಪುನ ಅವರ ಒಂದು ದೆಪ್ಪುನ ಅಂಚ ಪಂಡು ಪಂಡು ಲಾಸ್ಟ್ ಒವ್ಲ ಬೈದಿಜಿ ಇತ್ತೆ ಪೇರು ಮಿಕ್ಸ್ ಮಲ್ಪೆರೆ ದಾಲ ಇಜ್ಜಿ ಎಂಕಲ ಬನ್ನಗ ನೆನಪುಲ ಆಪುಜಿ ಅಂಚ ಖಾಲಿ ಬಜಿ ಪೇರು ಐಕ್ ದಾಲ ಇಜ್ಜಿ ಮಿಕ್ಸ್ ಮಲ್ಪೆರೆ. ಪೇರು వచ్చిన ಟವಲನ್ ಅಪ್ಪಗನೆ ಮಲ್ಪೊಡು ಇಜ್ಜಿಂಡ ಸ್ಮೆಲ್ ಅವು ಅದೇ ಪೇರು ಗುಚ್ಚಿಂಡು. ಇಂಚಿನೊಂಜಿ 10 ರೂಪಾಯಿದೊಂಜಿ ಸರ್ಪುದ ಪ್ಯಾಕೆಟ್ ಕಿಚನ್ದು ಎಂಡ ಎಂಕ್ ಬೋಡೆ ಆಪುಂಡು ಒಂಜಿ ಇಪ್ಪುಂಡೆ ಕಂಡಿಡ್ ದೀದ್ ಬುಡ್ಪೆ ದಾಯೆ ಪಂಡ ಒಂಜಿ ಎಣ್ಣೆ ನಮ ದಾಲ ಫ್ರೈ ಮಲ್ಪುನ ಗ್ಯಾಸ್ ಪೂರ ಎಣ್ಣೆ ರಟ್ಟುಂಡತ ಆ ಎಣ್ಣೆನ್ ಅಪ್ಪಗನೆ ಒಚ್ಚಿದ್ ಬುಡ್ಂಡ ಕುಂಟುಡು ಒಂಥರ ಪಸೆ ಪಸೆ ಉಪ್ಪುಂಡತ ಅವೇನ್ ಕುಡ ಕಂತುದು ಮೊಕುಲು ಒನಸ್ ಮಲ್ಪುನ ಅಲ್ಪ ನೆಲ ಪೂರ ಒಚ್ಚಿಯೆರ್ಡ ಕುಡ ಅಲ್ಪಲ ಪಸೆ ಆಪುಂಡು ಐಕ್ ಅಂಚ ಎಣ್ಣೆ ಒಚ್ಚಿನೆನ್ ಬೊಕ ಇಂಚ ಪೇರ್ ಗುಚ್ಚಿನೆನ್ ಪೂರ ಅಪ್ಪಗನೆ ಒಂಜಿ ಸರ್ಪು ಪಾಡ್ದ್ ಅವೆನ್ ಉಂದು ಮಂತ್ ದುಡ್ಪೆ ಸಿಂಕ್ಡೆ ಒಂಜಿ ಎಲ್ಯೊಡೊಂಜಿ ಅರ್ದಿ ಲಕ್ಕನ ಒಂಚೂರು ದೆಕ್ದ್ ಬುಡ್ಪೆ ಅಡೆಗೆ ಸ್ಮೆಲ್ಗ್ಲ ಆಪುಂಡು ಕೈ ಪಸೆ ಪಸೆ ಆಪುನೆಕ್ಲ ಆಪುಂಡು. ತೂಯರೆ ಪೋಂಡ ಅಂದೊಂಜಿ ಎಲ್ಯ ಥಿಂಗ್ಸ್ ಆಂಡ ನೆಟ್ ಕೆಲವೆರೆಗ್ ಒಂಜಿ ಐಡಿಯಾ ತಿಕ್ಕುವತ ಅಂದ್ ದುಂಬು ಪೂರ ಅಂದೆನ್ ಪೂರ ಯಾನ್ ಉಂದು ಶೇರ್ ಮಲ್ತೊಂದಿಜ್ಜಾಂಡ್ ಎಂಕ್ ತೋಜಾವೊಡು ಪಂದ್ ಅಂಚಾದ್ ಒವುಲ ತೋಜಾವೊಂದಿಜ್ಜಾಂಡ್ ಶೇರ್ ಮಲ್ತೊಂದಿಜ್ಜಾಂಡ್ ಡೈಲಿ ವ್ಲಾಗ್ ಮಲ್ಪುಲೆ ಅಂದ್ ಪನ್ನಗ ಈ ಡೈಲಿ ವ್ಲಾಗ್ಡ್ ಎನ್ನ ಲೈಫ್ ಸ್ಟೈಲ್ ಯಾನ್ ಎಂಚಿನ ಮಲ್ಪುವೆನ್ ಪೂರ ಒಂಜಿ ದಾದಾಂಡ್ಲ ಒಂಜಿ ಡಿಫ್ರೆನ್ಸ್ ಉಪ್ಪತ ಯಾನ್ ಮಲ್ಪುನ ನಿಕುಲು ಮಲ್ಪುನ ಪೂರ ಐಕ್ ಕೆಲವು ಥಿಂಗ್ಸ್ ನ್ ಮೂಲು ಶೇರ್ ಮನ್ಪುವೆ. ಇನಿ ಅಟಿಲ್ ಮನ್ಪೆರ್ ಇಜ್ಜಿ ಅಟಿಲ್ ಮಲ್ಪೊಡ್ಚಿಂದು ಪಂತೇರ್ ಸಾಲ್ಯನ್. ಅಂಚ ರಪ್ಪ ಒಂಜಿ ನನ ಬಯ್ಯದ ಬೇಲೆ ಒರಿನಿ ಪಂಡ ಒಂಜಿ ಅಡಿಪುನ ಬೊಕೊಂಜಿ ಅರ್ದು ಪಾರ್ದು ಪೋದಿತ್ತೆ. ಒಂತೆ ಕಾಂಡೆ ಆತೊಂಜಿ ದೊಂಬಿಜ್ಜಂಡ್ ಮುಗಲ್ಲ ಕೆತ್ತುಂಡು. ಅಪ್ಪದ ಇರೋಡ್ ಪಿದೈ ಪಾರ್ದು ಪೋದಿತ್ತೆ. ಆಂಡ ಅದ್ ಪುಣ್ಯ ಬರ್ಸ ಬೈದಿಜ್ಜಿ. ಅಂಚ ನುಂಗುದುಂಡು ಕುಂಟು ಪೂರ ನುಂಗೆರೆಂದು ಡ್ರೈ ಆದೇ ಬೈದಿನ ಒಂತೆ ಬೆಚ್ಚ ಆಯೆರೆ ಇತ್ತುಂಡು. ಅಂಚ ಅವೆನ್ ನಾನೈತೆ ಮಡಿತುದು ಅವೆನ್ ಪೂರ ಸೆಟ್ ಮಂತ್ ದೀದ್ ಬೊಕ್ಕ ಅವೆ ಅಡಿಪುನೊಂಜಿ ಆದ್ ಬೊಕೊಂಜಿ ರಪ್ಪ ಪಿದಾಡ್ಗ ಅಂದುಲ್ಲೆ. ಓಡೆ ಪೋಪುನೊಂದು ಪನ್ಪೆ ಒಂಜಿ ನಿಕ್ಲೆ ಮುರಾಣ ಒಂಜಿ ಪಂದಿತ್ತು ಒಂಜಿ ಬಾಕಿ ಆತುಂಡು ಏರೇ ಪೂರ ನೆನಪುಂಡಿಜ್ಜಿ ಇಂದು ಗೊತ್ತುಜಿ ಡೈಲಿ ತೂಪುನಕ್ಲೆ ಗೊತ್ತಿಪ್ಪು ದಾದ ಅಂದ್. ಅಂಚ ಒಂಜಿ ಬಾಕಿ ಆತುಂಡು ಅವು ಇನಿ ತಿಕ್ಕುಂಡ ಇಜ್ಜ ಪಂದ್ ಎಂಕಲ ಗೊತ್ತುಜಿ. ನಮಿತ್ತೆ ಬತ್ತೀನಿ ಪನೊಲಿ ಬೈಲಿಗೆ ಸುಮಾರು ದಿನ ಆಂಡ್ ಇಜ್ಜಿಂಡ ಐತಾರ ಐತಾರ ಬರೊಂದಿತ್ತ. ಸುಮಾರು ರಡ್ಡ್ ಸುಮಾರು ಐತಾರ ಆಂಡ್ ಬರಂದೆ. ಅಂಚ ಮುರಣಿಲ ಬನ್ನ ನಮ್ಮ ಪೇಂಟೆ ಪೂರ ಪೋದು ಬನ್ನ ಬಯ್ಯ ಆತಂತ ಐರ್ ದುಂಬುದ ಐತಾರ ದಾದನ ಒಯ್ ದಾದನ ಆಯ್ತನ್ ಪೋತುಜ. ಅಂಚ ಸುಮಾರು ಐತಾರ ಆಂಡ್. ಅಂಚ ಸಾಲ್ಯನ್ ಪನೊಂತೇರ್ ಪನೊಲಿ ಬೈಲು ಪೋಡು ಪನೊಲಿ ಬೈಲು ಪೋಡು ಅಂಚೆನೆ ಪನೊಲಿ ಬೈಲು ಬತ್ತ ಪನೊಲಿ ಎಂಕುಲಿಡೆ ಬನ್ನಗ ಏಲ್ ಕರೀದುಂಡು. ಇತ್ತೆ ವಾರದ ನಡುಟಾಂಡ ಅಗೆಲ್ ಪೂರ ಬೇಗ ಆಪುಂಡತ ಕೋಲ ಬೇಗ ಸುರು ಆಪುಂಡು. ಅಂಚ ಎಂಕುಲು ಬನ್ನ ಒಂಜಿ ಕೋಲ ಆತುಂಡು ರಡ್ಡನೇ ಕೋಲ ರೆಡಿ ಆತುಂಡು. ಒಂಚೂರು ಪೊರ್ತಿತ್ತಿನಿ ರಪ್ಪ ಪೋಲೆ ರಪ್ಪ ಪೋಲೆ ಅಂತ ಪನೊಂದಿತ್ತೆರ್. ಅಂಚ ಎಂಕುಲು ರಪ್ಪ ಉಲಾಯಿ ಪೋದು ಬತ್ತ ಉಲಾಯಿ ಪೋಯ್ದು ಪಿದಾಯಿ ಬತ್ತಿ ಕೂಡ್ಲೆ ಬೊಕ್ಕ ಕೋಲಾಗ್ ರೆಡಿ ಆದಿಪ್ಪುಂಡು. ಕೋಲಾಗ್ ರೆಡಿ ಆಯಿ ಬೊಕ್ಕ ಮೊಕ್ಲೆಗ್ ಅಂತೂ ಬರ್ರೆ ಮನಸ್ಸೇ ಬರ್ಪುಜಿ. ಅಂಚ ಬೊಕ್ಕ ಕೋಲ ತೂದೆ ಬರ್ಪುನು ಒಂತೆ ಪೊರ್ತತ ರಪ್ಪ ಆಪುಂಡು ಕೋಲ ತೂದೆ ಪಿದಾಡಿಯ. ದೀಪಾವಳಿದಪಗ ಒಂಜಿ ರಾತ್ರೆ ಪೋಯೆ ಪೋಪುನಂಡ ಬಾರಿ ಖುಷಿ ಆಪುಂಡು. ದಾಯೆ ಪಂಡ ಆಲ್ಮೋಸ್ಟ್ ಪೂರ ಬಿಲ್ಡಿಂಗ್ ಶಾಪ್ಲೆಡ್ ಪೂರ ಲೈಟಿಂಗ್ಸ್ ಆದಿ. ಇನಿ ಸಾಲ್ಯನ ಒವ್ವೊಂದು ಕನ್ಫರ್ಮ್ ಪಂತುಜೆರ್. ಎನ್ನ ಎಂಕ್ ದಾದ ಒಂದುಂಡು ಪಂಡ ಬೀಚ್ ರೋಡ್ ದರ್ನ ಫಾಸ್ಟ್ ಫುಡ್ ತಿನ್ನಂದೆ ಸುಮಾರು ದಿನ ಆಂಡತ. ಮೇ ಬಿ ಬೀಚ್ ರೋಡ್ ದರ್ನ ಫಾಸ್ಟ್ ಫುಡ್ ಏದೇತು ಕೊರ್ಪೆರು ಪಂದ್ ಯಾನ್ಲ ಆಯುಷುಲ ಎನ್ನೆದಿನಿ ಪನೊಲಿ ಬೈಲರ್ದು ಬನ್ನಗ. ಸಾಲ್ಯನ್ ಲೆಕ್ಕಡು ಗಮ್ಮತ್ತುಂಡು ಎಂಕ್ಲೆಗ್ ಅಂಚ ಗಮ್ಮತ್ತುಲ ತೋಂದುಲ್ಲೆರ್. ಆಯುಧ ಪೂಜೆದ ಗಮ್ಮತ್ ಕೊರ್ತುಜೆರ್. ಅಂಚ ಇರೆ ಒಂಜಿ ಐಡಿಯಾ ಮಲ್ದೊಲಿ. ಆಯುಧ ಪೂಜೆದಲ್ಲ ಅಂಗಡಿ ಪೂಜೆದಲ್ಲ ಒಟ್ಟಿಗೆ ಕೊಡ್ತದೆ. ಏ ಬೇ ಇದು ಬೇಗ ಎಂಕ್ಲೆಗ್ ಇನಿ ಬಂಜಿ ಗಟ್ಟಿ ಉಂಡು ಇನಿ ಬೊರ್ಚಿ ಎಂಕ್ಲೆ. ಹಾ ಬಂಜಿ ಖಾಲಿ ದೀಪ ಆನಿ ದೆತ್ತು ಕೊರ್ಲೆ ಗಮ್ಮತ್ತಿನೊಲಿ ಆನಿ. ಏ ಬಾ ಬೀಚ್ ರೋಡ್ ದರ ಫಾಸ್ಟ್ ಫುಡ್ ಅತ್ತೆ ಚೆಕ್ ಎನಿಕ್ಲೆ ಪಂಡ್ರಲ್ಲಿ ಇತ್ತನೆ ಎಂಕ್ ಐಕ್ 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 ಡ್ರೆಸ್ ಪೂರ ಉಂಡೆ ಎನ್ನ ಡ್ರೆಸ್ ಕೋಡ್ ಪೂರ ಈರ್ದಾದೆ ಬೀಚ್ ರೋಡ್ ದರ್ನ ಫಾಸ್ಟ್ ಫುಡ್ ಫ್ರೈಡ್ ರೈಸ್ ಮಚಿಲಿ ಬೈಜನ ನಮ್ಮ ನಮ್ಮ ಸಿಲ್ವರ್ ಉಪ್ಪುನ ಬೈದ ಇದ್ದಕ್ಕಿತ್ತ ಮಚಿಲಿ ಆತುಂಡು. ಫುಡ್ಡು ಚೀಪ್ ಆ್ಯಂಡ್ ಬೆಸ್ಟ್ ಎಡ್ಡೆ ಉಂಡು. ಮೇರೆಂಕ್ಲೆ ಆಯುಧ ಪೂಜೆದ ಟ್ರೀಟ್ ಕೊಡ್ತುಜೆರತ ಏಪದ ಏಪದ ಟ್ರೀಟ್ ಏಪ ಕೊರ್ಪು ಎಂಕುಲು ಬುಡ್ಪುಜ ಅಂಗಡಿ ಪೂಜೆದ ನಿಂದು ಬಾಕಿ ಆಯ ಅದ ಬಜನ ಅಂಗಡಿ ಪೂಜೆದನ್ನ ಬುಡ್ಪುಜಾನ ಉಡುಪನ ಕೇನು ಜನ ಎಂಕುಲ ಆತ ಎಡ್ಡೆ ಆ ಪೂಜ ಅವೇ ಜೋಜನ ಮಲ್ಲಿಗೆ ಉಂಟು ಮಲ್ಲಿಗೆ ಪಡ್ ಇನಿ ಎಂಕ್ಲೆ ಗಾರ್ನ ಬೀಚ್ ರೋಡ್ ದಾರ್ನ ಫ್ರೈಡ್ ರೈಸ್ ಯಾ ಬೂರ್ ನೋಡವು. ದಾದೆ ಬೋನಸಾ ಇಜ್ಜಿಜ್ಜಿ ಅವು ಜೋಂಗಿ ಇಜ್ಜಿ ದೀಪ ಏರ್ಲ ದುಂಬೆ ಟ್ರೀಟ್ ಕೊರ್ಪುಜೆರ್. ಮಚ್ಚಿಲಿ ಬತ್ತಿಯೊಕ ಮಚ್ಚಿಲಿ ತಿನ್ನೋಡು. ಇದು ಕೊಂಚ ಪನ್ರೆ ಆಯ್ಚ ಎಂಕ್ಲೆ ಕೊಂಚ ಐಕ ಐಕ ಬಿದಾಡ್ನ ಕ್ರಮ ಉಂಡು. ನಾನು ಬನ್ನ ತೂ ಒಂದು ಬರ್ತೀನಿ. ಬೀಸ್ ರೋಡ್ ದರ್ನ, ಬೀಸ್ ರೋಡ್ ದರ್ನ ಫಾಸ್ಟ್ ಫುಡ್ ಓಪನ್ ಇತ್ತು ನಿನ್ನೆ ಅಂತಾನೆ. ನಿನ್ನೆ ಯಾನ್ ಯಾನ್ ಬಯ್ಯದಾಗ ತಿಂತ ಜಾಯ್ ಬನ್ನ. ಏಪಲಕ್ಕೆ ಏನು ಜಿಂಕು ಬೇರೆ ಇಂಚಿ ಉರುವೆ ಉಲ್ಲೆ ಉಲ್ಲೆ ಲೇಟ್ ಎದುರು ಕುಲೊಂದುಲ್ಲಾನೆ ಉಲ್ಲೆ. ಹಾಂ. ನಮದಲ್ಲ ಅಂಚಿನ ಪುರದಾಲ ತಿನ್ರೆ ಪೋಪುಜ ತಿನ್ಪುಜ. ದಾದಾಂಡ ಒಂಜಿ ಸ್ಪೆಷಲ್ ಅದು ಸುಮಾರು ದಿನ ಆದಿಪ್ಪುಂಡತ ತಿನ್ನಂದ ಒಂಜಿ ತಿನ್ಕಾಂದ ಆದಿಪ್ಪುಂಡತ ಅಂಚಿನ ಒಂಜಿ ತಿನ್ಕಾಂದು ಬರ್ಪುನ ಆತೆ. ಒಂಜಿ ತಿನ್ರೆ ನಮಕ್ ಇನಿ ಇತ್ತುಂಡು. ಅಂಚ ಅವೇನು ಆರ್ಡ್ರ್ ಕೊಟ್ಟು ಅವು ಬನ್ನೇಟ ಖಾಲಿ ನೋಡೋದಕ್ಕೆ ಸ್ಟಾರ್ಟರ್ ದಾಲ ಉಂಡಾಂದಾನ ಬೊಕಂದು ಮಧ್ಯಾಹ್ನದ ಲಂಚ್ ದಾತ ಅಂಚಿನ ದಾಲ ನಿಕ್ಲೆ ಟಿಕ್ಕ ಅವು ಇಂದು ಪೂರ ಉಪ್ಪುಜಿ. ಅಂಚ ಬೊಕ ಅಂದು ಕಾಣ್ತೇವೆ ಅಂಚಿನ ಚಿಕನ್ ಮಂಚೂರಿಯನ್. ಅಂಚ ಬಾರಿ ಟೇಸ್ಟ್ ಇತ್ತು ಮಾತ್ರ, ಸೂಪರ್ ಇತ್ತುಂಡು. ಐರ್ದ್ ಬೊಕ್ಕ ಫಿಶ್ ದಾಲ ಬೊಡ್ಚ ಪನ್ನೆ ಕೊಂಚ ಬಂಡಸ್ ತಿನ್ಕಂದ ಆಂಡ ಇತ್ತುಂಡು. ಫಿಶ್ ಸುಮಾರು ಇತ್ತು, ಮಸ್ತ್ ಫಿಶ್ ಇತ್ತು. ಕೆಲವು ಪಂಡೆರು ನಮಕ್ ಫೇವ್ರೇಟ್ ಬಂಡಾಸ್. ಅಂಚ ಬಂಡಾಸ್ ತಿ ಬಂಡಸ್ ತೊಂಡ. ಬೊಕ್ಕ ನಮಕ್ ಮೇನ್ ದಾದಾಂಡ ಆಸೆ ಆದಿತ್ತು ಲಂಚ್ ಲಂಚ್ ರೆಸ್ಟೋರೆಂಟ್. ಮಧ್ಯಾಹ್ನ ಫುಲ್ ಇತ್ತು, ರಾತ್ರಿ ಮಂಡ ದಿನಲ್ಲ ಬೀಚ್ ರೋಡ್ ಅಲ್ಪಲ್ಲ ರಾತ್ರಿ ಇತ್ತೊಂದು ರಶ್ ಇಪ್ಪುಜಿ. ನಮ್ಮ ಸ್ಪೆಷಲ್ ಲೊಕೇಶನ್ ಇತ್ತಲ್ಲ, ರಶ್ ಇತ್ತು ಇದೆಲ್ಲ ಸ್ಪೆಷಲ್ ಇಜ್ಜಾತ. ಇಂಚ ಇದು ಬಂಡಾಸು, ಇದು ಬಂಡಾಸು, ಇದು ಬಂಡಾಸು, ಬಂಡಾಸ್ chilli, chicken manchurian starter. Best ನೀರು ಪರ್ನಲ ಸ್ಟಾರ್ಟರ್ ನೀರು ಬೊಕ ಉಂಡು. ಎಕಡೆ ಪಂಡ ತಾನು ಮಸ್ತ್ ದಿನಾರ್ದಿಂಚಿ ತಿನ್ನೋಡು ಪಂದ್ ಎನ್ನೊಂದಿತ್ತ ತಿನ್ರೆ ಆಸೆ ಆವೊಂದಿತ್ತುಂಡು. ಅವ್ವೇ ಬಿರಿಯಾನಿ. ಬಿರಿಯಾನಿ ತಿನಂದೆ ಮಸ್ತ್ ಸಮಯ ಆಂಡ್. ಮುರಾಣಿ ರಡ್ಡ್ ಮೂಜಿ ಸಂಡೆಡ್ ಮಲ್ಪೊಡು ಪಂದ್ ಎನ್ನೊಂದಿತ್ತ, ಸಂಡೆದ ಬಿಸಿಟ್ ಮಲ್ಪೆರೆ ಆತುಜಿ. ಅಂಚ ತಿನ್ನೋಡು ಪಂದ್ ಬಾರಿ ಎನ್ನೊಂದಿತ್ತ. ಅಂಚ ಬೊಕ ಇನಿ ಸಾಲೆನ್ ಇಡೆಗಿಲ ತೊಂಬತ್ತೆರತ ಅಂಚ ಬಿರಿಯಾನಿಯೇ ತಿನ್ಕಂದ ಆದಿತ್ತುಂಡು. ಬಿರಿಯಾನಿ ಒಂಜಿ ಇತ್ತುಂಡ ಯಾವ್ ಎಂಕ್ಲೆ ಬೊಕ ಬೇತೆ ದಾಲ ಬೋಡುಂದಿಜ್ಜಿ. ಸಾಲ್ಯನ್ ಏಪಲ ವನಸ್ ಮಲ್ಪುನು ನಂಗೆ ಯಾನ್ಲ ಆಯ್ಶುಲ ಬಿರಿಯಾನಿ ತಿಂದನಲ ಆರ್ ವನಸ್ಸೇ ಮಲ್ಪುನು. ಮೀನ್ದ ಫಿಶ್ ಕರಿ ಇತ್ತನಾಂಡರೆಗ್ ನಿಕುಲು ತೂದಿಪ್ಪರ್. ಆಂಡ ಇನಿಲ ಸಾಲ್ಯನ್ ಬಿ ಆಂಡ ಇನಿ ಸಾಲ್ಯನ್ಲ ಬಿರಿಯಾನಿ ತಿನ್ನೊಂದುಲ್ಲೆರ್ ಪಂದಾಂಡ ತೂಲೆ ನಮಕ್ ಬಿರಿಯಾನಿ ಏತ್ ಆಸೆ ಆದಿಪ್ಪೊಡು, ಬಿರಿಯಾನಿದ ಏತ್ ನೆನಪಾದಿಪ್ಪೊಡು ಪಂದ್. ಇನ್ನಿತ ವೀಡಿಯೋ ಮಾತ್ರ ಸರಿಯಾದಿಪ್ಪಂದು ದಾಯೆ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಅತ್ತ ಗೊತ್ತಿಜ್ಜಾಂಡ್ ಸಾಲ್ಯಾನ್ ಅಡೆಲ ತೊಗೊನೊಪ್ಪುನೊಂದು. ಯಾನ್ ಫ್ರೈಡ್ ರೈಸ್ ತೆತ್ತು ಕೊರ್ದು ಕೊರುವೆರ್ ಎನ್ನೊಂದಿತ್ತು. ಅಂಚಾದ್ ಟ್ರೈಪಾಡ್ ಪೂರ ದಾಲ ಕೊನೊತ್ತು ಚಂಚ ಒಂತೆ ಶೇಕ್ ಆವು ವೀಡಿಯೋ ಪೂರ ಸರಿ ಇಪ್ಪಂದು, ಸಾರಿ. ಒಯ್ಪುನತ್ತ ಆಯ್ನಿಲ್ಲ ಮುಲ್ಪನೇನಾ? ಆಯುಷನ ಕ್ಲಾಸ್ಮೇಟ್. ಸರಿ ಸರಿ. ಹಾಂ. ವೀಡಿಯೋದ ಬೇರತ ಕಡೆಗೆ ಸರಿ ಉಂಟು ಉಂಟು. ನಿಂಗಲ ಚೆರಿ ಆತ ಬಕ ಪನೊಲಿ ಬೈಲು ಪೋದು ಆಂಡ್ ಒನಸ್ಲ ಆಂಡ್. ಈ ವ್ಲಾಗ್ ಮುಗಿಪ್ಪೆ. ಈ ಎಲ್ಲ ತಿಕ್ಕಗ ಬಾಯ್.